ನಮಸ್ಕಾರ ಮಾತರಿಗ್ಲ ಯಂಗ್ ಶೋ ಎಲ್ಲರೂ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಆಫ್ಟರ್ 1 ವೀಕ್ ದಾದನ ಇನಿ ಯಾನು ಬ್ಲಾಗ್ ಅಪ್ಲೋಡ್ ಮಲ್ತೊಂದುಲ್ಲೆ ಒಂದು ಯಾನು ಆ್ಯಕ್ಚುಲಿ ಇನ್ಸ್ಟಾಗ್ರಾಮಡು ರೀಲ್ಸ್ದ ಮುಖಾಂತರ ಶಾರ್ಟ್ ಆ್ಯಂಡ್ ಸ್ವೀಟಾಗಿ ಶೇರ್ ಮಲ್ತದಿತ್ತೆ ಆ್ಯಂಡ್ ಇನಿ ಫೈನಲಿ ಯೂಟ್ಯೂಬಿಗೆ ಅಪ್ಲೋಡ್ ಮಲ್ಪರೆಗೆ ಇಂಕಿ ಇತ್ತೆ ಟೈಮ್ ತಿಕ್ಕಿನಿ. ಎನಿವೇಸ್ ಇತ್ತೆಂಕುಲ್ ದೂರ ಪಿದಾಡ್ದಿನ ಗೊತ್ತುಂಡೆ ವೇಣೂರಿಗೂ ಎನ್ನ ಅಮ್ಮನವರು ಕೆಲವುದಕ್ಕಲ್ಲೇ ಗೊತ್ತುಪ್ಪು ವೇಣೂರು ಎನ್ನ ಅಮ್ಮನವರು ಅಂದು ಭಾರಿ ಖುಷಿ ಇಟ್ಟು ಪಿದಾಡ್ದೆ ಇಡೀ ದಾಯ್ ಪಿದಾಡ್ದಿನಿ ಪಂಡ ಇನಿ ಅವಳು ಪೂಜೆ ಉಂಡಾವೆ ಐಗೋಸ್ಕರ ಪಿದಾಡ್ಯ ಏತು ಬೇಗ ಲಕ್ಕದು ಏತು ಬೇಗ ಪಿದಂಡಲ ಪೋನಾಗ ಒಂಚೂರು ಮಧ್ಯಾಹ್ನ ಆದೇ ಬುಂಡು ಮಸ್ತ್ ಮಧ್ಯಾಹ್ನ ಆಯ್ತು ಮೇ ಬಿ ಈಚೆ ಒಂಜಿ 11 ಪೋತಾ ಐಡ್ದೆಲ್ಲ ಬೇಗ ಪೋರೆ ಮನಸ್ಸಿತ್ತಂಡ ಬಟ್ ಇಟ್ಸ್ ಓಕೆ ಅಂತೂ ಬತ್ತು ಮುಟ್ಟಿಯ ಪೂಜೆ ಬಲ್ ಏನಿತ ವಿಡಿಯೋನು ಶುರು ಮಲ್ಪುಗ ಒಂದೇನ ಮಾಮ ಬುಕ್ಕ ಮಾಮಿ. ಡಿಯರ್ ದೊಂಬುಡು ಮಸ್ತ್ ಉಂತ వచ్చి ಡಿಯರ್ ಬಾಲೆನ ಫೋಟೋ ಎನ್ನ ಒಂದು ಕಾಯಿ ಆತುಂಡು ಎನ್ನಾತೆ ಒಂದು ಎನ್ನ ಸ್ವೀಟ್ ಇತ್ತು ಎನ್ನಲ್ಲ ತೆಲು ಪಿಜ್ಜಿ ಅಂದು ಡಿಮಾಂಡ್ ಜಾಸ್ತಿ ಅಂಜನೆ ಮಧ್ಯಕಾಲದ ಪ್ರಾರ್ಥನೆ ಮಲ್ತೊಂದು ಬರುಡಿಗೆ ಅಂಜನೆ ಅಂತ್ಯಭಾಗದ ಪ್ರಾರ್ಥನೆ ಮಲ್ತೊಂದು ಬರುಡು ಒಂದು ಲೆಕ್ಕ. ಈ ಅಂತ್ಯಭಾಗದ ಮಲ್ಪನ ಚಿತ್ರ ಪ್ರಾರ್ಥನೆ ದೇವರಿಗೆ ವಿಶೇಷವಾಗಿ ನಮ್ಮ ಚಿತ್ರವು ತಾಯಿಯಿಂದ ಕೆಂಡ ಪೂಜಾಂತೆ ದೇವಾ ಪ್ರಸನ್ನಾಹ ಚಿತ್ತಾಹ ಅಂಚಬಣ್ಣಗ ದೇವರ ಮಂಗಳಾರ್ಜಿತ ಕಾಲುಡು ಸುಪ್ರಸನ್ನರಾದಿಪ್ಪೇರು ಎಂದು ಲೆಕ್ಕ. ಅಂಚಬಣ್ಣಗ ದೇವರ ಖುಷಿಯಾದಿಪ್ಪನ ಚಿತ್ರ ಬರುತ್ತು ಒಂದು ಲೆಕ್ಕ. ಆ ಸಂದರ್ಭಡು ನಂಗೆ ದಾದ ಮಾತ ಮನಸ್ಸರ ಅಭಿಲಾಷದ ಮಾತ ಉಂಡ ಅಭಿನಮಾತ ದೇವರ ದೇಹಿಯಿಂದ ಭಕ್ತಿ ಶ್ರದ್ಧೆಡ ದೇವರ ಕೆಣ್ಣಗ ಖಂಡಿತವಾದ ದೇವರಸ್ತು ಒಂದು ಅನುಗ್ರಹ ಮಲ್ತೊಂದು ಕಾಪೇರು ಎಂದು ಶಾಸ್ತ್ರ. ಆ ಪ್ರಕಾರವಾದ ದೇವಂ ಆರಾಧನ ಮಂಡಲಂ ಸುರಗಣ ವಾಸಸ್ಸದಾ ಮಂದಿರಂ ಅಂದು ದೇವರ ಓಲಿಪ್ಪೆರಿಂದ ಕೇಂಡ ದೇವಸ್ಥಾನದ ಗರ್ಭಗೆ ಹಿಡಿ ಏಪಲರಂಗ ಮಾತ ಅನುಗ್ರಹ ಮಲ್ಪೆರೆಗೆ ಬೋಡಾದ ದೇವಸ್ಥಾನ ಡಿಪ್ಪೇರಿಂದ ಲೆಕ್ಕ. ಆಂಡ ನಮ್ಮ ಇಲ್ಲಲೇ ದೇವರನ್ನ ಬೇತೆ ಬೇತೆ ರೂಪನ ಮಾತ ಆರಾಧನೆ ಮಲ್ಪಡುಂದ ಆಂಡ ಐಕೆ ಬೇತೆ ಬೇತೆ ವಿಧಾನಗಳ ಮಾತ್ರ ಅನುಕರಣೆ ಮಲ್ಪಡು ಮೂಲು ಸತ್ಯನಾರಾಯಣ ದೇವರನ್ನ ಆರಾಧನೆ ಮಲ್ಪಡುಂದ ಅನಗ ಕಲಶನ ದೇವದ ಪೂಜನೆ ಮಲ್ತ ದಾಗಿಂದ ಕೇಂಡ ಕಲಶಸ್ಯ ಮುಖೇ ವಿಷ್ಣು ಕಂಠೆ ರುದ್ರಾ ಸಮಾರ್ಚಿತ ಅಂದು ಒಂಜಿ ಕಲಶನ ಮಲ್ಪನಗ ಐತೆ ಮುಕೊಟ್ಟು ಕಂಠಡು ರುದ್ರ ದೇವರೆಲ್ಲರಿಗೆ ಮುಕೊಟ್ಟು ವಿಷ್ಣು ದೇವರೆಲ್ಲರಿಂದ ಲೆಕ್ಕ. ಆ ಕಲಶ ಏಪಲಾ ಒಂಜಿ ದೇವ ಸಾನ್ನಿಧ್ಯವಾದೇ ಇಪ್ಪುನು ಒಂದು ಲೆಕ್ಕ. ಅಂಚಿತ್ತನ ಕಲಶಡು ಲಕ್ಷ್ಮೀ ಸಹಿತವಾದ ಸತ್ಯನಾರಾಯಣ ದೇವರನ್ನು ಪೂಜೆ ಮಲ್ತಂದ ಬತ್ತಂದ ನಂಗೆ ವಿಶೇಷವಾಗಿ ನಂಚಿತ್ತನ ಪರದ ಮಾತ ನಂಗ ದೇವರು ಅನುಗ್ರಹ ಮಲ್ಪೇರಿ ಎಂದು ಶಾಸ್ತ್ರ. ಅಂಜನೆ ಒಂಜಿ ಕರ್ಮಾಂಗ ಮಲ್ಪುನಗ ದಾಯಿಗೆ ಮಲ್ಪಡು ಒಂದು ತೆರೆದು ಮಲ್ತೊನಡು ಒಂದು ಲೆಕ್ಕ. ದಾಯಿಗಿಂದ ಬಂಡ ಗಂಗಾಸ್ಥಾನಂ ಸರ್ವ ದೋಷ ನಿವಾರಣಂ ನಂಗೆ ಗಂಗೆಡ ಮೀದ ಲಕ್ಕಂಡ ದೋಷಳು ಮಾತ ಪರಿಹಾರಾಪುಣಿಗೆ ಅಂಡ ದಿನೋಲ ಐತವಲಾಯಿ ಮೀಪರಂಚಿತ್ತನ ಕಪ್ಪೆ ಮೊಸಳೆ ಮೀನು ಎಂಚಿನ ಮಾತ ಜಲಚರ ಪ್ರಾಣಿಲುಂಡ ಐಕ್ಲೆಗೆ ಮಾತ ಕಿಂಚಿತ್ತಲ ಬಲ ಇಜ್ಜಿಯಿಂದ ಬಣ್ಣೊಂದು ಬತ್ತಿರ ದಾಯಿಗಿಂದ ಬಂಡ ಐಕ್ಲೆಗೆ ದಿನೋಲ ಯಾನ ಮೀಪರಂಚಿತ್ರ ಒಂಜಿ ನದಿ ಅವು ಗಂಗಾ ನದಿ ಐಟ್ ದಿನೋಲ ಐತ ಮೀದ ಲಕ್ಕನ ನಂಗೆ ಪುಣ್ಯ ಬರ್ಪಣು ಪನ್ಪನ ವಿಷಯ ಐಕ್ಲೆಗೆ ಗೊತ್ತಿಜ್ಜಿನ್ ಅಂಜನೆ ಸತ್ಯನಾರಾಯಣ ಪೂಜೆ ಮಲ್ತಂಡ ದಾದ ಫಲ ಬರ್ಪಣು ಒಂದು ಕೇಂಡ ಐಟೊಂದು ಎಲ್ಲಿಯ ಕಥೆ ಉಂಟು ದಾದ ಅಂದ ಗೆಣಗ ಒಂಜಿ ಕಾಲುಡು ನಾರದ ಮಹರ್ಷಿಲು ಇಡೀ ಬ್ರಹ್ಮಾಂಡ ಲೋಕನ ಮಾತು ಸುತ್ತ ಬರ್ಪನ ಸಂದೋಪಡು ಭೂಲೋಕನ ತೂಪೆರಿಗೆ
ಅಪಗ ಭೂಲೋಕನು ತೂರಗ ಮನುಷ್ಯರ ಮಾತ ನಾನಾ ಕ್ಲೇಶ ಸಮನ್ವಿತ ಅಂತ ಮಸ್ಟ್ ಕಷ್ಟ ರೋಗ ರುಜನದವರ ಬಳಲೊಂದಿಪ್ಪೆರಿಗೆ ಅವಿನ ತೂದು ಆ ನಾರದ ಮಹರ್ಷಿಗಳಿಗೆ ಬೇಜಾರಾದ ವಿಷ್ಣು ದೇವರ ಬೋದು ಪಣ್ಪೆರಿಗೆ ದೇವರೇ ಇಂಚ ಮಾತ ಭೂಲೋಕಡು ಮನುಷ್ಯರ ಮಾತ ಕಷ್ಟಡುಲ್ಲೇರು ಅಕ್ಲೆಗೊಂಜಿ ದಾದಾಂಗ ಪರಿಹಾರ ಇತ್ತನ ಬಂಡ್ಲೆಯಿಂದ ಪಂಡ್ಲಗ ದೇವರ ಬಂಡಿನ ಚಿತ್ರವಾಕ್ಯ ದಾದಾಂದ ಕೇಂಡ ಎನ್ನನ ಆರಾಧನೆ ಮಲ್ಪಡು ಎಂಚಾಂದ ಬಂಡ ಲಕ್ಷ್ಮೀ ಸತ್ಯನಾರಾಯಣ ವ್ರತಕಲ್ಪ ಪೂಜೆ ಎಂದುಂಡು ಅವಿನ ಮಲ್ತನ್ನ ಪ್ರಯೋಜನದಾದ ಅಂದ ಕೇಂಡ ದೇವರೇ ಶ್ರೀ ಭಗವಾನ್ ವಾಚ ಅಂದ ದೇವರೇ ಬಂಡಿನ ವಾಕ್ಯದಾದ ಅಂದ ಕೇಂಡ ದುಃಖ ಶೋಕಾದಿ ಶಮದಂ ಧನಧಾನ್ಯಾದಿ ಪ್ರವರ್ಧನಂ ಸೌಭಾಗ್ಯ ಸಂತತೇಕರಂ ಸರ್ವತ್ರ ವಿಜಯಪ್ರಭಂ ದುಃಖ ಶೋಕಾದಿ ಶಮನಂ ಬಂದು ಸತ್ಯನಾರಾಯಣ ಪೂಜೆ ಮಲ್ತೊಂದು ಬತ್ತಂದ ಮನುಷ್ಯಗೂ ರಡ್ಡು ವಿಧದ ತಾಪತ್ರೆಯಿಂದ ಒಂಜಿ ದುಃಖ ಒಂಜಿ ಶೋಕ ದುಃಖ ಅಂದ ಬಣ್ಣಗ ನಂಗೆ ಮನಸ್ಸು ಮಸ್ತ್ ಬೇಜಾರುಂಡು ಆ ಬೇಜಾರು ನನವರಿಯಡ ಪನೋಲಿ ಅವಿನ ದುಃಖ ಅಂದ ಬಣ್ಣೊಂದು ಬತ್ತೇರು ನನೊಂಜಿ ಶೋಕ ಅಂದು ನಂಗೆ ಮನಸ್ಸು ಬೇಜಾರುಂಡು ಆ ಬೇಜಾರನ್ನು ನನವರಿಯರೆ ಬಂದ್ರೆ ಸಾಧ್ಯತೆ ಅಂಚಿತ್ರ ಮಾತ ಶೋಕ ಅಂದ ಬಂಡೆ ಅಂಚಿತ್ರ ದುಃಖ ಶೋಕಳಿನ ಮಾತ ಶಮನ ಕಮ್ಮಿ ಮಲ್ತೊಂದು ಬರ್ತೇರಿಗೆ ದುಃಖ ಶೋಕಾದಿ ಶಮನಂ ಧನಧಾನ್ಯಾದಿ ಪ್ರವರ್ಧನಂ ನಂಗೆ ಬೋಡಾಪುರ ಧನಧಾನ್ಯ ಅಂದ ಬಣ್ಣಗ ನಂಗೆ ಕಾಸು ಬಂಗಾರ ಮಾತ್ರ ಮಂಡೆಗೆ ಬರ್ಕೊಂಡು ಖಂಡಿತವಾದ್ಲ ಕಾಸು ಬಂಗಾರ ಮಾತ್ರ ಆಗ್ತದೆ ಒಂಜಿ ಆರೋಗ್ಯ ನೆಮ್ಮದಿ ಪಂಪನ ಒಂಜಿ ಸಂಪತ್ತಿನ ಮಾತ ದೇವರು ಅನುಗ್ರಹ ಮಲ್ತು ಕೊರಪೇರು ದುಃಖ ಶೋಕಾದಿ ಶಮನಂ ಧನಧಾನ್ಯಾದಿ ಪ್ರವರ್ಧನಂ ಸೌಭಾಗ್ಯ ಸಂತತೀಕರಂ ಒಂಜಿ ಇಲ್ಲಿ ಬೆಳೆಗೊಡುಂದಾಂಡ ಆ ಇಲ್ಲಲ ಜೋಕುಲು ಪುಟ್ಟಡು ಅಕ್ಲಿ ಪ್ರಾಯಾವಸ್ಥೆಗೆ ಬಂದಾಗ ಅಕ್ಲಿಗೆ ಮದುವೆ ಆದ ಕೂಡ ಸಂತಾನ ಅಭಿವೃದ್ಧಿ ಆ ಬಂದು ಪೋಡು ಆ ಸಂತಾನ ಅಭಿವೃದ್ಧಿ ಕಾರ್ಯಕ್ಕೆ ಆಯಿನ ಚಿತ್ರ ಐಕ ಅನುಗ್ರಹ ಮಲ್ಪನ ದೇವರೇ ಏರಿಂದ ಕೇಂದ್ರ ಸತ್ಯನಾರಾಯಣ ದೇವರಿಂದ ಆ ದೇವರನ್ನ ಮಾತ ಪೂಜೆ ಮಲ್ತೊಂದು ಬತ್ತಂದ ಸಂತಾನ ಭಾಗ್ಯನ ಮಾತ ಕರುಣಿಸಾದ ಗುರುಪೇರಿಂದ ಅಂಚನೆ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಪಡೊಂದು ಗೆಡ್ಡೆ ಬೇಲಗೆ ಜತ್ತ ಅಂದಾಂಡ ಖಂಡಿತವಾದ ಐಟು ವಿಜಯೀ ಆಪನ ಚಿತ್ರ ಯೋಗ ಭಾಗ್ಯನ ಮಾತ ದೇವರ ಅನುಗ್ರಹ ಮಲ್ಪೇರಿ ಸರ್ವತ್ರ ವಿಜಯ ಪ್ರಭಂ ವಿಜಯ ತಿಕ್ಕುಳ್ಳಕ್ಕ ದೇವರು ಅನುಗ್ರಹ ಮಲ್ಪೇರಿ ಈತ ಮಾತ ನಂಗೆ ಈ ಪೂಜನೆ ಮಲ್ತಂದ ಭಾಗ್ಯಳು ಮಾತ ಅನುಭವಿಕರ ತಿಕ್ಕುಡು ಅಂಚ ಪೂಜೆನು ಎಂಚ ಮಲ್ಪೋಲಿಯಿಂದ ಕೇಂದ ಸ್ವಲ್ಪ ಶ್ರಮೈರ್ ಅಲ್ಪ ಚಿತ್ತೈರ್ ಅಲ್ಪಕಾಲೇಶು ಸತ್ತಮಾನ್ ಒಂತೆ ಸಮಯಡ್ ಒಂತೆ ಖರ್ಚಿಡ್ ಮಹತ್ತರವಾಗಿ ನಂಚಿತ್ತನ ಪುಣ್ಯ ತಿಕ್ಕನ ಒಂಜಿ ಪೂಜೆ ಉಂಡುಂದಾಂಡ ಅವು ಸತ್ಯನಾರಾಯಣ ದೇವರನ ಪೂಜೆ ದಾಯಿಗಿಂದ ಕೇಂದ ನಮ್ಮ ಮೂಲು ಒಂಜಿ ಕಲಶ ದೀತ ಅಂಡ ಈ ಒಂಜಿ ಕಲಶಡು ನಮ್ಮ 24 ದೇವರನ ಮಾತ ಆರಾಧನೆ ಮಲ್ತೊಂದು ಬತ್ತ ಆದಿತ್ಯಾದ ನವಗ್ರಹ ದೇವತರ್ನಗಳನ್ನ ಆರಾಧನೆ ಮಲ್ಪುವ ಇಂದ್ರಾದಿ ಅಷ್ಟ ದಿಕ್ಪಾಲಕ ದೇವರನೇ ಗೌರಿ ಗಣಪತಿ ಬ್ರಹ್ಮ ವಿಷ್ಣು ಮಹೇಶ್ವರ ಬಂಡ್ಪನ ಚಿತ್ತನ 24 ದೇವತರ್ನಗಳು ಪ್ರಧಾನವಾದ ಲಕ್ಷ್ಮೀ ನುಟ್ಟು ಸತ್ಯನಾರಾಯಣ ದೇವರನ್ನು ಆರಾಧನೆ ಮಲ್ತೊಂದು ಬತ್ತ दादा ಓಕೆ ಇತ್ತೆ ಆನೊಂಜಿ ಇಂಪಾರ್ಟೆಂಟ್ ವಿಷಯ ನಿಕ್ಕಲ್ನಟ್ಟು ಶೇರ್ ಮಲ್ಪೆ ನಿಕ್ಕುಲಿತ್ತೆ ದಾದತು ಒಂದುಲ್ಲರ ಅಲ್ಪ ತಿರ್ತುಡೊಂಜಿ ಬಾಕ್ಸ್ ಪುದರ್ ಬರೆತಿರ್ತುಲೆ ಶ್ರೀ ಪಿ ಮಂಜಪ್ಪ ಅವು ಏರ್ ಗೊತ್ತುಂಡೆ ಅವು ಎನ್ನ ಅಮ್ಮನ ಪೊಪ್ಪ ಎನ್ನ ಅಜ್ಜ ಅರೆಗೊಂದು ತಿಕ್ಕುದಿನಿ ದಾಯಪಂಡ ಆರ್ ಫ್ರೀಡಮ್ ಫೈಟರ್ ಆದಿತ್ತೇರು ಸೊ ನೇಮ್ ಎನಿ ಫ್ರೀಡಮ್ ಫೈಟರ್ ಅನ್ಪಂಡ ಟಕ್ ಅಂದ್ ಯಾನೆನ್ನ ಅಜ್ಜನ ಪುದರ್ ಪನಲ್ಲಿ ಪಿ ಮಂಜಪ್ಪ ಅಂದ್ ದಾಯಪಂಡ ಆರ್ಲ ಫ್ರೀಡಮ್ ಫೈಟರ್ ಆದಿತ್ತೇರು ಅರೆಗೊಂದು ತಿಕ್ಕುದಿನಾವೆ ಒರ ಪಾಸ್ ಮಲ್ತದ್ ಬೋಡಂಡ ಹಿಂದಿ ಓದರೆ ಬತ್ತುಂಡ ಓದಲಿ ಅವೇನು ಮಸ್ತ್ ಡೀಪು ಉಂಡು ಬಾಲೆ ಕಲಿಪುರ ದಕ್ಕೊಚ್ಚಿ ನೀರು ನೆಲಟ್ಟೆ ಗೂವೆಲು ಇಂದ ಎನ್ನಮ್ಮ ಅಲ್ಲ ಈತೆ ಡಿಸ್ಟೆನ್ಸ್ ಅತ್ತ ಈತು ಬಿಡು ಈತ ಉಂತುದೆ ಎನ್ನಮ್ಮ ಅತ್ತುಂಡ ಓ ಅಲ್ಪ ಮರ ಉಂಡತ್ತ ಅಲ್ಪ ಒಂತುಂಡಲ್ಲ ಅಲ್ಪ ಹೊಡೆದು ಇಡೆಗೆ ಏತು ಗ್ಯಾಪ್ ಉಂಡು ತುಲ ಅಲ್ಪ ಒಂತುಂಡಲ್ಲ ಕಲ್ಕೊಂಡಿತ್ತೇರು ಗೂವೆಲುಂಡು ಪೋಚಿ ಕೈತಲ್ ಪೋಚಿ ಗೂವೆಲುಂಡು ಅಂದ್ ಓ ವಾವ್ ಅಲ್ಪ ಹೊಡೆದು ಎಕ್ಕಲು ಚಿತ್ತೆ ಇತ್ತಿದ್ದನ್ನೆಲ್ಲ ಕಲ್ಕುದ್ವೇರು ಹೊಡೆ ಗೂವೆಲ್ದಡೆ ಅಲ್ಪ ಒಂತು ಇಂಚಿ ಬಲ ಅಂದ ಅರೆ ಮಸ್ತ್ ಪೋಡಿಗೆ ಅಲ್ಲಿ ತೋಟ ಇದು ಗೂವೆಲು ಅಲ್ಲಿ ಉಂಟು ಮನೆ ಇಲ್ಲಿದ್ದಾನೆ ತನೀಶ್ ಕ್ಯಾಮರಾ ಫುಲ್ಲು ದಾದನ ಆತನು ಇತ್ತೆ ಪೋಪುನು ತಿದಾಡುನು ಒಂಜ 5 ನಿಮಿಷ ವಾ ಸುಮಾರು ಉಂಡಲ್ಲ ತುಲ ಮುಟ್ಟುಗ ಈ ಮುಟ್ಟು ಬರ್ಪೆಯನ
ಆಯ್ಗೋರ ತೂವರೆಂಡುಗೆ ರಬ್ಬರ್ ಶೀಟ್ ಐಕ್ ಒಂದು ವೇಸ್ಟೇಜ್ ಐಕುಲ ಕಾಸುಂಡುಗೆ ವೇಸ್ಟೇಜಿಗೆ 1 kg 160 ಬೊಕ್ಕ ಐಕ್ ಶೀಟ್ಗೆ 1 ಶೀಟ್ಗೆ ಕೆಜಿಗೆ ಪೈಪ್ ಲೈನ್ ಉಂಡು ಅಂದ ತೋಟಕ್ಕೆ ನೀರು ಬಿಡೋಚ್ಚ ಸ್ಪ್ರಿಂಕ್ಲರ್ ಐತೆ ಕಂಟಿನ್ಯೂಸ್ ಆಯ್ತಾ ಮಿತ್ತು ಪೋ ಇರೆಗ ಹೆಂಗ್ ಕಾಪುಂಡು ಹೆಂಗ್ ಕಾಪುಂಡಕ್ಕೆಂಡಿ ಅಣ್ಣ ಯಾನ್ ನಡತದೆ ಮಮ್ಮೂಲ್ ಪೂರ ಎಲ್ಲೆಡೆ ಯಾನಿತ್ತೆ ಹೀಳ್ಳು ಪಾಡ್ದೆ ಹಿಕ್ ಈ ಅಂಡ ಫಸ್ಟ್ ಟೈಮ್ ಬರೋದು ಪೂರ ಇದು ತೋಟ ಅಲ್ಪ ಸಾದಿ ಉಂಡು ಗಾಡಿದ ಶಬ್ದಕ್ಕೇನುಂಡ ಓ ಅಲ್ಪ ಇಂಚಿನ ಅಂಚ ಇಡೀ ಇಂಚುಂಡ ಓ ಒಂದು ಇಲ್ಲು ಪೂರ ತೋಜುಂಡಿತ್ತೆ ಅಲ್ಪ ಅಲ್ಲ ಒಂದು ತೋಜೊಂದಿತ್ತು ಜಿದುಂಬು ಇಂಚ ಫುಲ್ ಉಂಡ ಏತು ಜಾಗ ಉಂಡ ಆ ಅಲ್ಲ ಅಡೆ ಮುಟ್ಟ ಆತೇನು ಬೊಕ್ಕ ಬೊಕ್ಕ ಅಲ್ಲ ಇಂಚಿ ಸೈಡ್ ಹತ್ತು ಬೊಕ್ಕಲ್ಲ ಮಸ್ತ್ ಮರ ಉಂಡು ಅಲ್ಪ ಪೂರ ನಮ್ಮನೆ ಅದು ಪೂಜಿ ಬೇತಕ್ಕಲ್ಲ ಹೆಂಗ್ ಗೊತ್ತುಜಿ ಒಂದು ನಮ್ಮ ದುಡ್ಡ ಒಂದು ಇರೆ ಗೊತ್ತು ಒಂದು ನಮ್ಮ ಅಲ್ಪ ತೋಡುಂಡು ಇತ್ತೆ ನೀರು ಉಪ್ಪಂದು ನಿಖಲ್ನಾನೆ ಇದು ಮಾಡಲ ತಂಪು ತುಲ ಮೂಲ ಸ್ವಲ್ಪ ಬೆಚ್ಚ ಬೆಚ್ಚ ಇತ್ತು ಜಾ ಮೂಲ್ ಬಂದಾಗ ತುಲ ಕೂಲ ಪುಡು ಒಂಜಿ ರಬ್ಬರ್ ತಿಕ್ಕು ರಬ್ಬರ್ ಇಜ್ಜಿ ಬಾಲೆ ಒಂದು ರಬ್ಬರ್ ತೋಟ ಹತ್ತು ರಬ್ಬರ್ ತೋಟ ಅಲ್ಪ ಉಂಡು ಸಾದಿಡ್ ಬಂದಾಗ ಓ ಮೂಲ್ ಮಿತ್ತು ಪೂರೆ ಜಾಗಲ ಆತುಂಡಲ್ಲ ಅಂಚೆ ಅವ್ ರೋಡ್ ಮಾರ್ಗ ಪೋಪುಂಡ ದಾದ ಅನ್ಗೊತ್ತು ಜಂಕ್ ನೀರು ಬರ್ರೆ ಜಾಗನ ಕಟ್ನಿಂಗ್ ಬಂದಿದೆ ಇದು ಹೋಯ್ತಾ ಪಪಾಯ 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 ಹತ್ತು ಮಾರೆಯ ಬಜ್ಜ ಇದ್ದ ಈ ಒಂಜಿ ಪಪಾಯಗೆ ಮಿತ್ತು ತೂಲ ಕಣ್ಣು ಬಿಡ್ದು ಪಪಾಯಗೆ ಒಂದು ಓಡೆ ಪೋಪುಂಡು ಒಂದು ಸೀದಾ ರೋಡ್ಗೆ ಹೋಗ್ಕೊಂಡು ಅಲ್ಲ ಒಂದು ಬರ್ಸಗ್ ಮರಿಯಲಗ್ ಈ ತೋಡ್ ಜಿಂಜುಡು ಸ್ನೇಕ್ ಓಲು ಬಲ್ಲ ಮಾರೆಯ ಮೂಲು ಹುಚ್ಚುಲ ಉಜ್ಜಿಂಡಲ್ಲ ಅಲ್ಲ ಒಂದು ತೋಡುಡು ನೀರ್ ಜಿಂಜುಂಡು ಅವ ಬರ್ಸಗ್ ಮರಿಯಲಗ್ ಅಲ್ಪಲ ಜಿಂಜುಂಡು ಅಲ್ಪ ಗುಂಡಿ ಉಂಡತ ಗೂಯಲ್ದ ನೀರ್ದಲ್ಲೇ ಕೌಲ ಜಿಂಜುಂಡು ಅಂದ್ ಒಕ್ಕ ಒಂದು ಹರಿಯೊಂದು ಪೋಪು ತೋಡು ನೀರು ಪೋದು ಲೀಫ್ ದ ಉಂಡು ಗೂವೆಲ ಇತ್ತೆ ನೀರಿಜ್ಜಿ ಮರಿಯಲ್ಲ ಹತ್ತತ್ತ ಸಮ ಹತ್ತು ಗೂವೆಲ್ದ ನೀರು ಪೋದು ಲೀಫ್ ದ ನೀರು ಹತ್ತು ಅಷ್ಟು ನಿಜ ಹುಚ್ಚಿತ್ತುಂಡು ಹುಚ್ಚುಪ್ಪು ಉಪ್ಪ ತಿತ್ತುಂಡು ಇತ್ತಂಡ ಸತ್ಯ ಇತ್ತಂಡ ಪೋಯಿ ತನಿಷ್ ಯಾನ್ ತೂ ಎಂಡ ಏನ ಕಲ್ಕುನ ಪೆಟ್ಟಿಗೆ ಪೂರ ಜೈದಿನ ಕುಲಕ್ಕೊಂದು ಬರ್ರಿ ಹಾಕೋದು ರೋಡ್ ದಕ್ಕಲ್ ಸಮೇತ ಬರ್ರಿ ರೋಡ್ ಪಂಡ ಅವು ಮೇನ್ ರೋಡ್ ದ ಲೆಕ್ಕ ಹತ್ತು ಅವು ಇಲ್ಲಕ್ ಪೋಪುನ ಸಾದಿ ಅಲ್ಪ ಕೆಲವು ಇಲ್ಲುಂಡತ ಅಂಚ ಅಲ್ಪ ಒಂಜಿ ಮಾರ್ಗ ಉಂಡು ನಮ್ಮ ನಾಗಬನ ತಲ್ಪ ಪೋದಿತ್ತತೆ ಹಾ ಡ್ಯಾಡನಕ್ಕಲ್ನ ಓಕೆ ಎಂಕುಲ್ ಇತ್ತೆ ಮುಲ್ತು ಪಿದಾಡಿಯ ಒಂದು ರಬ್ಬರ್ ತೋಟ ಅವು ಏನು ತನಿಷಿಗೆ ತೊಚ್ಪ ಒಂದಿತ್ತೆ ಪಂಡ ಅವು ಮರ ನಿಂಚ ಕಟ್ ಮಲ್ತದು ಆಯ್ತು ಒಂಜಿ ಲಿಕ್ವಿಡ್ ಬರ್ಪುಂಡು ಅವೇನು ತಿಪ್ಪಿಡ್ ಇಂಚ ಕಲೆಕ್ಟ್ ಮಲ್ಪೇರು ಅವು ಮಾತ್ರ ಒಂದು ಚೂರು ಗೊತ್ತಿತ್ತಿನಾತೆ ಅಂತ ತನಿಷಿಗೆ ಎಕ್ಸ್ಪ್ಲೇನ್ ಮಲ್ತೊಂದಿತ್ತೆ ತೊಚ್ಪಾದು ಅಂಚನೆ ಅಡಿಗೆ ವೀಡಿಯೋ ಮಲ್ತೆ ನಿಕಲ್ ನೋಟ್ಲ ಶೇರ್ ಮಲ್ಪಗ ಅಂದು ಸೊ ಆತೆ ಏನಿತ್ತು ವೀಡಿಯೋ ನನೈತೆ ಸೀದಾ ನಮ್ಮ ಇಲ್ಲದಂಚಿ ಪೋಪುನು ಒಕ್ಕ ದೂರೆಲ್ಲ ಇಜ್ಜಿ ಥ್ಯಾಂಕ್ ಯು ಸೋ ಮಚ್ ಈ ವಿಡಿಯೋ ಇಷ್ಟ ಆದಿತ್ತಿರ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಥ್ಯಾಂಕ್ ಯು ಸೋ ಮಚ್ ದಾಯಿ ಪಂಡ ಈ ವಿಡಿಯೋನ ಎಂಡ್ ಮುಟ್ಟದ್ದು ಇನ್ನಕ್ಕೆ ಸೊ ದಟ್ ಸ್ವಲ್ಪ ಇರೋದಕ್ಕೂ ಐನಾತು ಬೇಗ ಕೊಂಚ ಪುಸತಾಯಿನ ವೀಡಿಯೋ ಬಾಯ್.